ಧಮ್ಕಿಂದು ಪನ್ಪುಜಿ ಯಾನ್. ಯಾನ್ಲ ತುಳುನಾಡ್ದ ತುಳುವೆ, ಅಕುಲ್ಲ ತುಳುನಾಡ್ದ ತುಳುವೆ. ಅಕುಲ್ನ ಭಾವನೆ ಎಂಚಿನ ಒಂಚೂರು ಬೇಜಾರಾದುಪ್ಪು ಅಕ್ಲೆಗ್, ಐಕ್ ಅಕುಲು ಎಂಕ್ ಕಾಲ್ ಮಂದೆರ್, ಅಕಲ್ನ ವಿಚಾರ ಎಂಚಿನ ಎಂಡ ತುಳಿತಿದ್ದೇರು. ಯಾನ್ ದಾದ ಪನ್ಪಿನಿ ಪಂಡಂಡ, ಎಂಕಿತ ಕಾಲ್ ಬಜಿನೆಟ್ ನೂದಿಟ್ ಸೊನ್ಪತ್ತೊಂಬ ಜನಕ್ ಮೂವಿ ತೂತಿಜೆರ್. ನೂದೆಟ್ ಸೊನ್ಪತ್ತೊಂಬ ಜನ ಮೂವಿ ತೂತಿನೇ ಇಜ್ಜೆರ್. ಖಾಲಿ ಒರಿ ಪಾಡ್ದಿನ ಸ್ಟೇಟಸ್, ನನೊರಿ ಪಾಡ್ದಿನ ಸ್ಟೇಟಸ್, ಖಾಲಿ ಆ ಕ್ಲಿಪ್ಪಿಂಗ್ ತೂದು ಎಂಕ್ ಕಾಲ್ ಹಾಕೊಂದಿಲ್ಲ. ಯಾನ್ ಒಂಜಿ ಒಂಜಿ ಬಿನ್ನ ದಾದ ಪಂಡಂಡ, ನಿಕುಲು ಪಾತಿರ್ಲೆ ಸಮ ಪಾತಿರ ತಪ್ಪು ಅನ್ಪುಜಿ, ಮೂವಿ ತೂಲೆ, ಫಸ್ಟ್ ಮೂವಿ ತೂಲೆ, ತೂದು ಐಟ್ ದಾದ ತಪ್ಪುಂಡು ಬೊಕ್ಕ ಪನ್ನೆ. ಮೂವಿ ತೂವಂದೆ ಅವು ತಪ್ಪುಂಡು, ಅವು ಅವು ಅಂಚಾತ ನೀರು ಅಂದು ವೇಷ ಪಾಡ್ದಾರೆ, ಕೋಲ ಕಟ್ಟದಾರೆ. ಯಾನ್ ಒಂಜಿ ಪನ್ಪೆ, ಕೋಲ ಕಟ್ಟದಿನ ಅತ್ತು, ಅವು ಪಾತ್ರ ಮಲ್ದಿನಿ. ಯಾನ್ ಕೋಲ ಕಟ್ಟನಿಗೆ ಜನನೇ ಬೇತೆ ಉಂಡು, ಕೋಲ ಕಟ್ಟುನ ಸಮುದಾಯದಕುಲೇ ಬೇತೆ ಉಂಡು. ಆ ಸಮುದಾಯದ ಕಡೆ ಯಾನ್ ಪರ್ಮಿಷನ್ ಕುತ್ತರ ಡೇರ್ ಕೋಲ ಕಟ್ಟ ಪರ್ಮಿಷನ್ ದೊತ್ತೊಂದು ಇಂಚ ಇಂಚ ವಿಷಯ ಇಂಚ ಇಂಚ ಮಲ್ಪ ಬೊಕ್ಕ ಐಟ್ ಇತ್ತಿನ ಆಲ್ಮೋಸ್ಟ್ 90% ವಸ್ತು ಪೂರ ಎಂಕುಲು ಮಲ್ದಿನ ಪೂರ ಪ್ಲಾಸ್ಟಿಕ್ ಇರ್ನ ಫೇಕ್ ವಸ್ತು. ಮುಟ್ಟಲೆ ಆವಡು, ತಿರಿ ಆವಡು, ಗಗ್ಗರ ಆವಡು, ಪೂರ ಎರೆಗ್ ಫೇಕ್, ಅವು ಒರಿಜಿನಲ್ ಐಟಮ್ ಎಂಕುಲು ಯೂಸ್ ಮಂಜ. ಬಣ್ಣ ಎಂಕುಲು ಕೋಲ ಕಟ್ಟುನತ್ತು, ಎಂಕುಲು ದೈವದ ಪಾತ್ರ ಆಪುನಿ. ಯಾನ್ ಒಂಜಿ ಆರ್ಟಿಸ್ಟ್, ಯಾನ್ ನಟನಾಯನ ಕೊರ್ನಲ ಮಲ್ಪೆ, ದೈವದ ಕೊರ್ನಲ ಒಯ್ತಲ ಮಲ್ಪೆ. ಅವು ಆರ್ಟಿಸ್ಟ್ ಇತ್ತಿನ ಒಂಜಿ ಆರ್ಟಿಸ್ಟ್ ಸ್ಕಿಲ್. ಬೊಕ್ಕೊಂಜಿ ದಾದ ಪನ್ಪಿನಿ ಪಂಡ, ಅವೇ ಪಾತೆರ್ನಕುಲು ನೂದು ಬೈ ಸಾರ ತರ ಪಾತೆರ್ನು ಐನ್ ಅಕುಲು ಪಾತೆರ್ನಗಲ ಯೋಚನೆ ಮಲ್ಪುಡು. ದಾದ ಪಂಡ, ಆ ಸಮ ಅಕಲ್ನ ಭಾವನೆಗೆ ಧಕ್ಕೆ ಆತನು ಇಂದ ಯಾನ್ ಅಕ್ಲೆಗ್ ಆದಿತ್ತನ ಯಾನ್ ಅಕಲ ಕ್ಷಮೆಕೇನು, ಮುಲ್ತುರ್ದೆ ಕ್ಷಮೆಕೇನು. ಬೊಕ್ಕ ದಾದ ಪಂಡ, ಅಜ್ಜೆ ಕಾರ್ಣಿಕನ ಅಜ್ಜನ ಕಾರ್ಣಿಕ ಏತಂದು ಮಾತೆರೆಗ್ಲ ಗೊತ್ತುಂಡು. ಅಂಚಿನ ತಪ್ಪು ಆದಿತ್ತನ ಅಜ್ಜನೇ ಶಿಕ್ಷೆ ಕೊರಡು. ಎಂಕುಲು ಐಕ್ ಯಾನ್ ರೆಡಿ ಇಲ್ಲ. ಯಾನ್ ಅಜ್ಜಡ ಯಾನ್ ಕಾಂಡ ಬನ್ನಗಲ ಅಜ್ಜನ ಅಲ್ಪ ನಟ ಬರ್ಪುನ ಪ್ರತಿಯೊರಿಲ ಒಂಜಿ ಇಲ್ಲಿ ಇಲ್ಲಡಾಪುನ ಕತೆನೇ ಅವು. ಇರಡ ಇರ್ನ ಇಲ್ಲಡ್ಲ ಇರ್ನ ಪಿರವಡು ಒಂಜಿ ಅಜ್ಜನ ಕತೆ ಅಪ್ಪುಂಡು, ಎನ್ನ ಇಲ್ಲಡ್ಲ ಎನ್ನ ಅಜ್ಜನ ಒಂಜಿ ಕತೆ ಅಪ್ಪುಂಡು ಕಾರ್ಣಿಕದ. ಸೊ ಐಟ್ ಒಂಜಿ ಕತೆನೆ ಪೇಜಿದ್ದು ನಮ್ಮ ಚಿತ್ರತಂಡ ಮಲ್ದನೆ. ಒಂಜಿ ಫೋನ್ ಹಾಕುನಕಲು ಒಂಜಿ ಎಂಕ್ ದಾದ ಪಂಡ, ಮೂವಿ ತೂಲೆ, ಮೂವಿ ತೂದು ದಾದ ಅಂದ್ ಐತ ವಿಷಯ ಎಂದ ಪಾತೆರ್ಲೆ. ಐಟ್ ದಾಲ ತಪ್ಪಿತ್ತಂದ ಎಂಕಲ್ನ ಮಾಪ ಅಂತಲೆ. ಬೊಕ್ಕ ಐತ ಚಿತ್ರತಂಡ ಐತ ವಿಷಯ ಎಂಕುಲು ತೂಪುಂಡು. ಬೊಕ್ಕ 1000 ಜನ ಕಾಲ್ ಆಗುದು ದೆಪ್ಪಲೆ ಬಂಡಿ ಒರಿ ಐಟ್ 100 ಜನ ಎಂಕ್ಲೆಗ್ ಎಡ್ಡೆ ಆತ್ರ ಪನ್ಪೆರ್, 100 ಜನ ಹಾಳಾತ್ರ ಪನ್ಪೆರ್. ಈರ್ ಎಡ್ಡೆ ಆಂಡದ್ ಬಂದ್ ಈರ್ ಮೂವಿ ತೂತಾರೆ, ಸೊ ಒಂಜಿ ಈರ್ ಎಡ್ಡೆ ಆತ್ರ ಬಂಡಾರೆ. ಪಿರ ಒಂಜಿ ಒಂಜಿ ಜನ ತೂವಂದಿನಕುಲು ಅಂಚ ಇಂಚ ಇಂಚ ಪನಂದಿಲ್ಲೆರ್. ಸೊ ಯಾನ್ ದಾದ ಪನ್ಪು ಪಂಡ, ತೂಲೆ ತೂದು ಒವಿನಿಂದ ಎಂಕುಲು ಪಾತೊನ್ನ ಎಡ್ಡೆ ಆತಿನ ಪಾತೊನ್ನ ಹಾಳಾತ್ರ ಪಾತೊನ್ನ ರಡ್ಡಲ ಬರೋದು ಎಂಕ್ಲು ಈಕ್ವಲ್ ಅದು. ಸೊ ಒಂಜಾತ್ ಜನ ನೆಗೆಟಿವ್ ಪಂದ್ರೆ ಒಂಜಾತ್ ಜನ ಪಾಸಿಟಿವ್ ಪನಂದಿಲ್ಲೆರ್. ಸೊ ಐಕೊಂಜಿ ಕುಲ್ಲು ಅದಕ್ಕೆ ಸಿನಿಮಾ ತಂಡದೊಟ್ಟಿಗೆ ನಿಕುಲು ಕುಲ್ಲುದು ಎಂಚಿನ ಎರೆಗ್ ದಾದ ತಪ್ಪಾತ್ರದುಂಡು ಒಂಜಿ ನಿಕುಲು ಎಂಚಿನ ಕಮಿಟಿ ಎಂಚಿನ ಉಪ್ಪು ಸಿನಿಮಾ ತಂಡದಕ್ಲೊಟ್ಟಿಗೆ ಕುಲ್ಲುದು ಚರ್ಚೆ ಮಲ್ಪಲೆ. ಏನಡತ್ತು ಸಿನಿಮಾ ತಂಡದಕ್ಲೆ ಯಾನ್ಲ ಸಿನಿಮಾ ತಂಡದಾನೆ ಅಕಲ್ನ ಕುಲ್ದು ಚರ್ಚೆ ಮಲ್ಪಲೆ ದಾತ ವಿಷಯ ಅಂದ್ ತುಕ್ಕ. ಪಾತ್ರ ಮಲ್ಪುಡಾಂಡ ನೆತ್ತ ಬಗ್ಗೆ ಎಂಚ ಪ್ರಿಪರೇಷನ್ ಇತ್ತಂಡು, ಇರೆಗ್ ಎಂಚ ಅವು ಇಂದು ರೋಲ್ ತಿಕ್ಕಿನ ಐತ ಬಗ್ಗೆ ಎಲ್ಲಿ ಅದು ಪಂಜ ಪಣೋಲಿ? ಪ್ರಿಪರೇಷನ್ ಬಂಡದ ಅದ ಪನ್ಪೆ ಪಂಡಡ, ಯಾನ್ಲ ದೈವರಾಧನೆ ಇಟ್ಟು ಕೊಂಬು ವಾದ್ಯ ಒರಿಪುನೈ ದೈವರಾಧನೆ ಕಲಟ್ ಕೊಂಬುದ ಚಾಕಿರಿ ಮಲ್ತೊಂದು ಬತ್ತಿನ ಇತ್ತು ವರ್ಷದಿಂಚೆ ಎನ್ನ ಅಜ್ಜೆರ್ ಮಾಮು ಯಾನ್. ವಿಷಯದಾದ ಪಂಡ ಎಂಚ ತಿಕ್ಕಿನೀನು ಪಂಡ, ಯಾನ್ ದುಮ್ಮುಡು ದಿಂಚಿ ನಾಟಕ ಈ ಸಿನಿಮಾ ರಂಗಡು ಒಲವಿತ್ತಿನೆ. ಸೊ ಒಂಜಿ 2 ವರ್ಷ ಪಿರ ದಿನೇಶ್ ಅತ್ತಾವರ್ ಅರ್ನ ಟೀಮ್ಗೆ ಯಾನ್ ಜಾಯ್ನ್ ಆಯೆ. ಸೊ ಅಲ್ತ್ರದ್ದು ಕಾಲ್ ಬರ್ತೀನಿ, ಇಂಚ ಇಂಚ ಒಂಜಿ ಡ್ರಾಮಾ ಮಲ್ತೊಂದಿಲ್ಲ ರಕ್ಷಿತ್, ಈರ್ ಬರ್ಪಾರ? ಹೌದು ಸರ್ ಯಾನ್ ಬರ್ಪ. ಎಂಕ್ ಪಂಡ ನಾಟಕದ ಮಸ್ತ್ ಒಲವಿತ್ತಿನಿ, ಎಲ್ಲಿ ದಿಂಚಿ ಯಾನ್ ಕಟಿಲ ಪೊಲ್ಲ ಅಲ್ಟಿ ಐಟ್ ಎಲ್ಲಿ ಪಾತ್ರ ಮಲ್ತೊಂದು ಬೈದಿನಿ. ಸೊ ಇಂಕೊಂಜಿ ಲೀಡ್ ರೋಲ್ ತಿಕ್ಕಿನಾಗ ಡ್ರಾಮಾಡ್ ಖುಷಿ ಆಂಡ್. ಬೊಕ್ಕ ತುನಗ ಅವು ಸುರುಕು ಈಶ್ವರನ ರೋಲ್ ಬಂದಲಿತ್ತೀರ ನಾನು. ಬೊಕ್ಕ ತುನಗರಿಗೆ ಕೊರಗಜ್ಜನ ಸ್ಟೋರಿ ಮಲ್ಪುನಿ, ಕೊರಗಜ್ಜ ಪನ್ಪೊಡಿರು ಡ್ರಾಮಾಡ್ ಡ್ರಾಮಾಡ್ ಎಂಕುಲು ದಾಲಜ್ ಖಾಲಿ ಮುಂಡು ತೂತುದು ಕಾಲಿಗೆ ಕಡಗ ಪಾಡೊಂದು ಬಣ್ಣ ಒಂದೇ ರೀತಿ ಬಣ್ಣ ಮಲ್ದಿನಿ ನಾನು. ಡ್ರಾಮಾದಲ್ಲ ಫೋಟೋ ಕಡಪ ಸೋಷಿಯಲ್ ಮೀಡಿಯಾ ಫೋನ್ ಉಂಟೆನ್ನ. ಸೊ ಅಲ್ತಿರ್ದು ರಂಜನ್ ಬೋಳಾರ್, ನಮ್ಮ ರಂಜನ್ ಬೋಳಾರ್ ಆ ಡ್ರಾಮಾ ತೂದು ಡ್ರಾಮಾದ ಶೋ ತೂದು ನಾನು ಸುಮನ್ ಬಾಯಿಗೆ ಮೀಟ್ ಮಲ್ತು ಕೊರಿಯರು. ಒಂಜಿ ಕೊರಗಜ್ಜ ಮನ್ಪುನ ಒಂಜಿ ಜನ ಉಂಡು ಇಂಚ ಇಂಚ ತೂಲೆ ಇಂಚ ಇಂಚ. ಯಾನ್ ಪೋಯೆ, ಯಾನ್ ಪೋದು ಪಾತೀರೆ ಸುಮನ್ ಮೇಡ ಒಂದು ಸ್ಟೇಟ್ ಬ್ಯಾಂಕ್ ಸ್ವಾಗತ ಹೋಟೆಲ್ ಒಂದು ಪಾತೀರೆ ಎಂಕುಲು. ಎನ್ನಡ ಫಸ್ಟ್ ಪನ್ನಾಗ ಇಂಚ ಇಂಚ ಒಂಜಿ ಕೊರಗಜ್ಜನ ಪಾತ್ರ ಏರು ಮಲ್ಪೊಡು ಪನ್ನಾಗ ಯಾನ್ ಫಸ್ಟಿಗೆ ಎಂಕ್ ಯಾರ್ಲ ಒಂಜಿ ರಡ್ಡ್ ಪಜ್ಜೆ ಪಿರದಿಯೆ ಎಂಕ್ ಸಡನ್ ಮನ್ಪೆರ ಆಪುಜಿ. ಎಂಕ್ ರಡ್ಡ್ ಜನ ಕೇನೋಡು, ಒಂಜಿ ಎನ್ನ ಡ್ರಾಮಾ ಟೀಮ್ ದಿನೇಶ್ ಅತ್ತಾವಡ, ಬೊಕ್ಕೊಂಜಿ ನಮ್ಮ ಕುತ್ತಾರಡು ಕೋಲ ಕಟ್ಟುನ ಮಾಯಲಣ್ಣೆ ಎಂದಲ್ಲಿ ಈಗ ಡ್ರಾಮಾ ಅನ್ಕೊಂಡು ಅರಡನೆ ಕೇಂದಿನಿ. ಅರಡ ರಡ್ಡ್ ಜನ ಟೆಂಕುಲು ಪಾತಿರದಾಕ್ಲ ಆವೊಂದು ಪಂಡಂಡ ಯಾನ್ ಜಪ್ಪ ಅದು ಪಂಡೆ. ಬೊಕ್ಕ ಎಂಕುಲು ಯಾನ್ ಸುಮನಣ್ಣೆ ಒಂಜಿ ದಿನ ಪೋದು ಸುಮನಣ್ಣೆ ರಂಜನ್ ಬೋಳು ಬೊಕ್ಕ ತಂಡದಕ್ಲು ಪೋದು ಅವಳು ಮಾಯಲಣ್ಣರ ಇಂಚ ಇಂಚ ವಿಷ ವಿಚಾರ ಇಂಚ ತಿರಿತಲಕ್ಕ ಅಂತಿನ ಬರ ಕಟ್ಟೆರುಂಡು, ಬೊಕ್ಕ ಪ್ಲಾಸ್ ಫೈಬರ್ದ ಗಗ್ಗರ ಕಂತದ ಬರ ಕಟ್ಟೋ ಎಂಕುಲು ಇಂಚಿನ ಪೂರ ಎಂಕುಲು ಆರ್ಟಿಫಿಷಿಯಲ್ ಮಲ್ತದ ಒಂಜಿ ಮಲ್ಪ ಇಂಚ ಇಂಚ ಮನ್ಪಲೆ ಈರೊಂಜಿ ಅವಳು ಪ್ರಾರ್ಥನೆ ಮನ್ಪಲೆ ಆರ ಪ್ರಾರ್ಥನೆ ಮಲ್ತದ ಆವು ಮಲ್ಪಲೆ ಎಡ್ಡೆ ಆಪುಂಡು ತೊಂದರೆ ಜಾರ್ಲ ನನ್ನ ಸಿನಿಮಾದ ಪ್ರೀಮಿಯರ್ ಶೋ ತೂದು ಎಡ್ಡೆ ಒಪಿನಿಯನ್ ಕೊಡ್ತೀರಿ. ದಾದ ಪನ್ಪಿನ ಅವೇ ಅಂಕಲ್ ಇಂಚ ಇಂಚ ಈ ಮೂವಿಗೆ ಏನು ಕರೆಕ್ಟ್ ಆಯ್ನಿ. ಬೊಕ್ಕ ಒಂಜಿ ದಿನ ಸುಮ್ಮನೆ ನಾನು ಕಾಲ್ ಬರ್ತದೆ, ಮೂವಿ ಇಂಚ ಇಂಚ ಶೂಟ್ ಆವೊಂದುಂಡು, ಇಂಚ ಇಂಚ ಪ್ರಿಪರೇಷನ್ ಉಂಡು, ಇಂಚ ಇಂಚ ರೆಡಿ ನಮ್ಮ. ಬೊಕ್ಕ ಯಾನ್ ಒಂಜಾತ್ ತೂಯೆ ಪಂಡ ಎಂಕ್ ಗೊತ್ತಿದ್ದಿನ ತಾತ ವೇಷಭೂಷಣ ಇಂಚಿನ ದಾದ ಇಂಚಿನ ಅಂತ ಯಾನ್ ಕಲಾಟ್ ಇತ್ತಿನ ತಾತ ಆಯ್ತು ವಿಷಯ ಗೊತ್ತಿತ್ತು ಎಂಕ್. ಆ ದೈವಾರಾಧನೆದ ಹೆಚ್ಚಿನ ಚ್ಯುತಿ ಬರಂದಿಲಕ ಯಾನ್ ಮಲ್ದೆ. ಯಾನ್ ಎನ್ನ ಪ್ರಕಾರ, ನಿಕ್ಲ ತಂಡದ ಪ್ರಕಾರ ದಾದ ವಿಷಯ ಪಂಡಂಡ, ನಿಕುಲು ಕನ್ನಡಿಗ ಪಂಡದ ಒಂಜಿ ಮೂವಿ ತೂದುಪ್ಪರ್. ಜೀ 5 ಆಪ್ ಇತ್ತಲ ಉಂಡು. ಬೋರ್ತನ ದೆತ್ತುದು ತುಲೆ ಏನಾಟ ಕ್ಲಿಪ್ಪಿಂಗ್ ದೆಪ್ಪುವೆ ನಾನು ಬೇಗ ನಿಕ್ಲಿಗೆ ಯಾನೆ ಪಾಡು ದೆತ್ತದು. ಐಟ್ ಒಂಜಿ ರವಿಚಂದ್ರನ ಬಕ್ಕ ಕೊರಗಜ್ಜೆ ಪಾತಿರ್ನ ಒಂಜಿ ಕನ್ವರ್ಸೇಷನ್ ಉಂಡು. ಅವು ಒಂಜಿ ಸೀನ್ ಮಲ್ದೇರಿ, ಇಕುಲು ತೂಲೈಟ್ ಅವೇನು ತೂಲೆ ನೇನು ತೂಲೆ ಅವು ಸೀನ್ ಎಂಚಾತನ. ಅವ ಇತ್ತ ಯಾನ್ ಮಲ್ಪುಜಿ ಬಂಡಂಡ ಈ ತಂಡದಕ್ಕಲ್ಲ, ಅವಳು ವಾ ಸಿನಿಮಾದಕ್ಕಲ್ಲ ಮಣಿಪಂದ ಕುಲ್ಲುಜೇರಿ. ಯಾನ್ ಹತ್ರ ನಾನೋರಿ ಸಾವಿರ ಜನ ಉಲ್ಲೇರಿ. ಅಪ್ಪಗ ಅಕ್ಕು ಎಂಚ ಬಂದು ಏರಾ ಗೊತ್ತಿಜ್ಜಂದಿ ನಾನು ಕಂತು ಪಾಡ್ದಿರು ಬೆಂಡದು. ಆ ಅಪ್ಪಗ ನೂದೆಕ್ ಒಂಜಿ ಸಾವಿರದ ಆಕ್ಟಿಂಗ್ ಮಾಡ್ತದೆ, ಲಗಾಡಿ ದೆತ್ತದ. ಐನು ದೈವನ ಅಬತಾರ ಎಂಚಿನ ಮಲ್ಪ ಇತ್ತದಿಲ್ಲ ಓಲು ಆವಂದಿತ್ತನಲ್ಲ. ದೈವದ ಬಗ್ಗೆ ಗೊತ್ತಿತ್ತಿನ ಹೇಗೆ ಮಲ್ತಿನ ಇಕ್ಲ, ಗೊತ್ತಿಜ್ಜಂದಿನ ಮಲ್ಪನಿಗೆ ಡಿಫ್ರೆನ್ಸ್ ಗೊತ್ತಾಪ ನಿಕ್ಲಿಗೆ. ಪಂಡ ಆ ಕನ್ನಡಿಗ ಮೂವಿ ಗೊತ್ತಿಜ್ಜಂದಿನ ಮಲ್ದಿನಿ ನೆಕ್ಕೆ ಐತ ಬಗ್ಗೆ ತೆರೆದು ಮಲ್ದಿನಿ. ಸೊ ನಿಕ್ಲ ಅರಡಿ ಡಿಫ್ರೆನ್ಸ್ ಇಲ್ಲದಿಲ್ಲ. ರಡ್ಡೆ ತಲೆ ಬಿಡಿ ಯಾನ್ ಪಾಡುವೆ. ಬೊಕ್ಕೊಂದಾದ ಬಂಡಂಡ ಸಿನಿಮಾಗ್ ಸಿನಿಮಾದ ವಿಷಯ ತಪ್ಪು ಒಂದು ಎಡ್ಡೆ ಒಂದು ಉಪ್ಪಡು ಬುರ್ಚಿ ಪನ್ಪಿನಕ್ಕೆ ಒಂಜಿ ಸೆನ್ಸರ್ ಮಂಡಳಿಂದ ಒಂಜಿ ಮಂದಿರ್. ನಿಕಲಿಗೆ ಸತ್ಯವಾದ ಇಂಚಿನ ಬರ ದೈವರಾಜರದ ಬರ್ಪನ ಬುರ್ಚಿ ಇಂದಿತ್ತು. ನಿಕಲು ಸೆನ್ಸರ್ ಮಂಡಳಿ ಹೋದು ಪಾತಿರು ಸೆನ್ಸರ್ ನಿಕಲ್ನ ಪಾತಿರ್ದು ಐನ ಸೆನ್ಸರ್ ನಿಕಲ ರಿಜಿಸ್ಟರ್ ಮಂತೊನ್ಲೆ ಇಂಚಿ ಇಂಚಿನ ದೈವದೇನು ಪಾಡಿರ ಬಲ್ಲಿ. ಅಪಗ ನಿಕಲಿಗೆ ಒಂದು ವೇಜಿ ಎಂಕುಲು ಮಲ್ತು ನಲ ಕಟ್ಟಾಬು. ನಿಕಲಿಗೆ ಮಲ್ಪುನೆ ನೀರೆಗ್ಲೆ ಉಂಟಾರ ದಾಪರ ನಿಕಲಿಗೆ ಗೊತ್ತಾಬಸ್. ಇದು ಎಂಗ್ಲು ಶೂಟ್ ಮಾಡಿ ನಿಕಲಿಗೆ ಗೊತ್ತು ಜಾಪ ಶೂಟ್ ಮಾಡೋದು ದಾದ ನಿಕಲೆ ಮಾತಾಡಿನ ಕಾತುಕೊಲೆ ರಾಪಿச்சு. ದಾಪನ ಯಾಲ ತುಳುವಾದೊಂದು ಪಾತ್ರ ಮನೊಂದು ಅರ್ಧ ಅಂಡೆ. ಯಾನ ಪತಿಪೂರ್ಣ ಅದು ಮನ್ ತಿಂದ ಪಂಡದ ಮನಸ್ಸು ಇತ್ತಿನ ಪನ್ನಿ ಪಂಡ ಪತಿಪೂರ್ಣ ಅದು ಬೈಜವು ದೈವದ ಪತಿಪೂರ್ಣ ಕಲೆ ಬೈಜಿನ ಅತ್ತವು. ಅವನಿ ಆರ್ಟ್, ಅವನಿ ಕಲೆ, ಐನ ಕಲೆ ತರ ಕಲೆ ತೂಲೆ ನಿಕಲೆ ಬೇತದಾಲ ಏನು.